ಶ್ರೀ ಗುರುಪಟ್ಟದ ಸಾಯಿನ ವೈದ್ಯರ ಮರ್ತದ ಫಲಪುಳನ್ನು ಕಲ್ತೊಂದು ಕಸಬುಡು ವೈದ್ಯ ಪರಂಪರೆಯನ್ನು ದೆರ್ತು ಪತ್ತೊಂದು ಕಾಂತನ್ನ ವೈದ್ಯನ ಬದುಕದ ನುಗ ವೈತೊಂದು ಶ್ರೀಕುಲಕ್ಕೆ ಮಾದರಿ ಪೊನ್ನ ಜನ್ಮೋಗೆ ಆದರ್ಶವಾದ ಮೆರೆಯಿನ ತುಳುನಾಡ್ದ ವೈದ್ಯ ಶಕ್ತಿ ಕಾರ್ಣಿಕ ದಪ್ಪೆ ದೇವಿ ವೈದಿತಿನ ಮಾಯಕದ ಗರ್ಭೋಡು ಕಾಯಜತ್ತು ಬತ್ತದು ತುಳುನಾಡ್ದ ಭೂಮಿಡು ಉದಿತು ಬೆಳಗಿನ ಇನ್ನ ಉಳ್ಳ ಪುರುಷರು ಕಲಿಯುಗತ ಕಾರ್ಣಿಕ ದೇವರು ನಿಧಿ ಬಂಟೇರು ಕೋಟಿ ಚೆನ್ನೇರನ ಸೂರ್ಯದ ಮಣತ ಧರ್ಮೋಗ ತರ ತಗ್ಗ ಒಂದು ಬಂದಲೆ ಮಿತ್ತ ಮರ್ಗೆಲ್ಡು ಗೆಜ್ಜಗಿರಿ ಎಡತ ಮರ್ಗೆಲ್ಡು ತೂರ್ನಾನ ಹನುಮಗಿರಿ ಬಳತ ಮರ್ಗೆಡು ತೂರ್ನಾನ ಬಂಟಮಲೆವನ್ನ ನಮ್ಮ ಪಿರಾಕಡು ಕೂರ್ಮಾತ್ರನ ಜಾಗ ಎಡತ ಮರ್ಗೆಲ್ಡು ಹನುಮಗಿರಿ ಕೋದಂಡರಾಮನ ಕಾನಡು ಅವನ್ ಉದ್ಭವನಂತಿನ ಜಾಗಲ್ಪ ಮುಲ್ಪ ನಮ್ಮ ಆದಿ ಧೂಮಾವತಿನ ಉದ್ಭವನ ಜಾಗೆ ಗೆಜ್ಜಗಿರಿ ಶಿಖರಾಗ್ರದ ಮಿತ್ತ ಮರ್ಗೆಲ್ಡುಂಡು ಮುಲ್ಪ ಕೋಟಿ ಚೆನ್ನರ್ನ ಸಾನ್ನಿಧ್ಯಲ ಗರಡಿಲ ಉಂಡು ತೀರ್ಥ ಮರ್ಗೆಲ್ಡು ಅಪ್ಪನ ಸಾನ್ನಿಧ್ಯ ಉಂಡು ಧರ್ಮಚಾವಡಿ ಬಳತ ಮರ್ಗೆಲ್ಡು ಧೂಮಾವತಿ ಶಕ್ತಿನ ಉಂಡು ಸಾನ್ನಿಧ್ಯ ಎಡತ ಮರ್ಗೆಲ್ಡು ಕೊಪ್ಪೆ ಮಂಜಿನ ಸಾನ್ನಿಧ್ಯ ಉಂಡು ಪಿರಾಕದ ಕಾಲಡು ಅಪ್ಪೆನ ಒಂಜಿ ಗೆಜ್ಜೆದ ಅಜನ ಎಂಚ ಕೇನಂದಿತ್ತುಂಡ ಅಂಚನೆ ಇತ್ತನನ ಗೆಜ್ಜೆಗಿರಿತ ಮೇಲದ ಮುಖಾಂತರ ಇಡೀ ಒಂಜಿ ತುಳುನಾಡು ಅಂಚನೆ ಇಡೀ ನಮ್ಮ ತುಳುನಾಡು ಎತ್ತಂಡ ನಮ್ಮ ಗೋವಾಡವಾಡು ಬೊಮ್ಮಡವಾಡು ಬ್ಯಾಂಗ್ಳೂರ್ ಆವಡು ಗುಜರಾತ್ ಡೆಲ್ಲಿ ಒಂಜಾತ್ ಕಡೆಟ್ ಇತ್ತ ಯಕ್ಷಗಾನ ಬುಕ್ಕಿಂಗ್ ಆತುಂಡು ಗೆಜ್ಜೆಗಿರಿತ ಅಪ್ಪೆನ ಅಜನದ ಒಂಜಿ ಸ್ವರ ಇಡೀ ನಮ್ಮ ಲೋಕರ್ಮೆಲ ಪಟ್ಟಣರ ಇನಿತ ಒಂಜಿ ಈ ಲೇಸಿಡು ಒಂಜಿ ಉದಿಪನ ಲೇಸಿಡು ಎಟ್ಟೆ ಒಂಜಿ ಕಜ್ಜವನ್ನುಂಡು ಅಂಚನೆ ಈ ಲೇಸಿಗೆ ಸಕಾಯನ ಕೊಡ್ತೇರು ಸುರೂಕಾದ್ ಈ ಎಂಚ ಉದಿಪನಾಂಡು ಈ ಗೆಜ್ಜಗಿರಿ ಮೇಲ ಬಂಪಿ ಎಂಚ ಉದಿಪನಾಂಡು ಒಂದು ನಮ್ಮ ಅಪ್ಪೆ ದೇವಿ ವೈದಿತಿ ಅಯೋಜನೆ ಎಂಚ ಉಂಡಾಯರ ಅಂಚನೆ ಈ ಗೆಜ್ಜಗಿರಿ ಮೇಲ ಬಂಪಿನಲ್ಲ ಅವೇ ರೀತಿ ನಮ್ಮ ಇವು ಇನಿತ ಒಂದು ಪ್ರಾರಂಭ ಬತ್ತುಂಡು ಸುರೂಕಾದ್ ದಾದನ ಒಂಜಿ ವಾಟ್ಸಪ್ ಒಂಜಿ ಮೆಸೇಜ್ ಬತ್ತುಂಡು ಪರ್ಸನಲ್ ಎಂಕೊಂಜಿ ಕಡಪುಡಿಯರು ಅನ್ನ ಒಂದು ಇಂಚಿನ ಆವು ಅಂದು ಯಾನು ಬಂಡೆ ಉನ್ನ ಗ್ರೂಪ್ಗೂ ಫಾರ್ವರ್ಡ್ ಮಲ್ಪುಲಿ ನನ್ನ ಪುದಾರ್ ಮಲ್ಪುಜಿ ಏರುಂದು ಆಂಡಲ ಗುರುಡು ಗ್ರೂಪ್ಗೂ ಫಾರ್ವರ್ಡ್ ಮಲ್ಪುಲಿ ಮಲ್ಪುಗ ಬಂಡುದು ಅವು ನಮ್ಮ ಕಮಿಟಿದ ಅಧ್ಯಕ್ಷರಿಗಾವಡು ಗೌರವಾಧ್ಯಕ್ಷರಿಗಾವಡು ಪ್ರತಿವರಿಗಳ ಐಕೊಂಜಿ ಫೋನ್ ಹಾಕ್ಲಿ ಮೆಸೇಜ್ ಆಂಡಲ ಒಂಜಿ ರೆಸ್ಪಾನ್ಸ್ ಬತ್ತಿಜಿ ದಾಯಿಗೆ ಬಂಡ ಉನ್ನು ಮಲ್ಪುನಾತ್ ಸುಲಭ ಆಗ್ತು 5 ಬೊಕ್ಕದ ಎಂಕು ಇಂಚನೆ ಮೂಲು ದೀಪಕ್ ನಮ್ಮ ಸಜಿಪೊಳ್ಳಿರು ನಮ್ಮ ವ್ಯವಸ್ಥಾಪನೆ ಮಾಡ್ತೊಂದು ಇಂಚನೆ ಒಂಜಿ ರಟ್ಟು ಜಗ ತುಂಬು ಇಂಚನೆ ಪಾತಿರ್ನಿ ದೀಪಕ್ಡ ಅನ್ನ ಗೆಜ್ಜಗಿರಿ ಒಂಜಿ ಸತಿ ಮಲ್ಪೊಡು ದಾದಲ್ಲ ಯಕ್ಷಗಾನ ಎಂಚ ಮಲ್ಪುನಿ ಆ ರೀತಿ ಮಲ್ಪುನಿ ಮಲ್ಪಿನ ವಿಚಾರ ರಟ್ಟು ದಿನ ಕರೀದು ನಮ್ಮ ನಿತಿನ್ ತೆಂಕ ಕಾರಂದೂರು ಇಡೆಗೆ ಬತ್ತೇರು ಗೆಜ್ಜಗಿರಿಕ್ ಎಂಕರ್ನ ಪರಿಚಯ ಇಜ್ಜಂಡು ಗೆಜ್ಜರಿಗೆ ಬತ್ತದು ಅಪ್ಪನ ಉಣಿಯೆ ಧರ್ಮ ಚಾವಡಿದ ಸಾನ್ನಿಧ್ಯಡು ಒಂಜಿ ಪ್ರಸಂಗ ಬರರ ಬತ್ತಿನಿ ಆ ಪ್ರಸಂಗ ಬರರ ಬತ್ತಿನರಿಗೆ ದಾದನ ಒಂಜಿ ಅಪ್ಪನ ಬಳತ ಸೈಡ್ ಒಂಜಿ ಪುರ್ಪ ತೀರ್ಥ ಊರುಂಡು ಎಂಕು ನೇರು ದೀಪಕ್ ಇರ್ಲ ಒಂಜಿ ಗಮನಗ ಪತ್ತೊಂಬತ್ತೇರು ಅಲ್ತಿರ್ದು ಆರ್ದಾದ ಮಲ್ತೇರು ಇಂಚಂಚ ಬಂಡೇರು ಇಂಚಂಚ ನಡತಿನ ಘಟನೆನ ಯಾನ್ ಬಂಡೆ ಅರ್ನಿಕ್ ನಂಬರ್ ಕೊರ್ಲೆ ಒಂದು ಆರ್ ಅಲ್ತಿರ್ದು ಸೀದಾ ಕೋಟಿ ಚೆನ್ನರ್ನ ಮಿತ್ತ ಮರ್ಗೆಲ್ಡಿಪ್ಪುನ ಕೋಟಿ ಜನ ಗರಡಿಗೆ ಅಂಚನೆ ಬ್ರಹ್ಮೆರ್ ಅಲ್ತದ್ದು ಪ್ರಾರ್ಥನೆ ಮಂತದ್ದು ತೀರ್ಥ ಜಪ್ಪುನಾಗ ಯಾನರೆಗೆ ಫೋನ್ ಮಲ್ತೆ ಅನ್ನ ಇಂಚ ಭಕ್ತರು ದಾದನ ಎಂಕೊಂಜಿ ಗೊತ್ತುಜಿ ದಾದನ ಎಂಕೊಂಜಿ ಎಂಕಲ ಮುಲ್ಪೊಂಜಿ ವೈಬ್ರೇಷನ್ ಲೆಕ್ಕ ಆಂಡು ಯಾನುಪ್ಪುನ ಏಳು ಕಡೆ ಮಸ್ಕತ್ತಡು ಆದ ಬಂದರು ಅನ್ನ ಯಾನು ಗರಡಿನ ಪೂಜೆ ಮತ್ತು ಇತ್ತ ಜತ್ತಿನ ದಾದನ ಹೆಂಗೊತ್ತುಜಿ ಅಂಚ ಆರು ಇಂಚ ಪಾತ್ರ ಶುರು ಆಂಡು ಆರು ಬಂಡರು ಇತ್ತ ನಮ್ಮ ಕಲಾವಿದರ ಎಂಚ ದಂಡು ಸಟ್ಟು ಮನ್ಪುಡಿ ಐಕ್ಯದಲ್ಲಿ ಟೆನ್ಷನ್ ಅನ್ಪುಡ್ಚಿ ಯಾನ್ ಪಂಡೆ ಎಂಕಿನತ್ತ ಯಕ್ಷಗಾನದ ಬಗ್ಗೆ ಆಗ್ತದೆ ದುಮ್ಮೆಯನ್ನು ತೂವಂತ ಯಕ್ಷಗಾನ ಆಂಡಲ ನೆತ್ತ ಬಗ್ಗೆ ದಾದನ ಎಂಕೊಂಜಿ ಮಲ್ಪೊಡು ಅನ್ಪಿನೊಂಜಿ ಆ ದೈವ ಸಂಕಲ್ಪನ ದಾದನ ಗೊತ್ತುಜ್ಜಿ ನೆಕ್ಕಿಯನ್ನು ಸುರೂಕಾದು ಬಟ್ ಪಾತಿರ್ದನ ಬಂದು ಏತ್ ಅಂದಾಜ್ ಎಸ್ಟಿಮೇಟ್ ಆಪುನು ಬಂಡೇರು ಆರು ಬಂಡೇರು ರಂಗಸ್ಥಳ ಒಂಜಾತ್ ಎಸ್ಟಿಮೇಟ್ ಇತ್ತದು ಪಂಡೇರು ಆವು ಪಂಡೆ ಸುರೂಕಿಯಾನೆ ದುಬೈಗೆ ಕಾಲ್ ಮಂತೆ ನಮ್ಮ ಎತ್ತ ವೇದಿಕೆ ಡುಲ್ಲರು ಪ್ರಭಾಕರ್ ಸುವರ್ಣ ಕರ್ನೀರ ಅರಿಗೆ ಕಾಲ್ ಮಂತ ಬಂಡೆ ಆರು ಬಂಡೇರು ಅನ್ನೋ ಒಂದು ಬಾರಿ ಎಡ್ಡೆ ಎಂಕಲ ಸಪೋರ್ಟ್ ಮಾಡ್ಕೋ ಬಂಡೇರು ನಮ್ಮೆತ್ತ ವೇದಿಕೆ ಡುಲ್ಲರು ಆರು ದುಬೈ ಅಧ್ಯಕ್ಷರ ಅದಲ್ಲರು ಅಂಚನೆ ಹಿರಿಯ ಯಕ್ಷಗಾನ ಕಲಾವಿದರು ಕಲಾ ಪೋಷಕರಲ್ಲ ಅಂದು ಅಂತಿಡ್ದು ಆರೊಂದು ಪಂಡೇರು ಇರೋದು ಗಂಗಾಧರ ಪೂಜಾಡ ಪಾತಿರ್ಲ ಒಂದು ಅಂಚ ಗಂಗಾಧರ ಪೂಜಾಡ ಪಾತಿರ್ನಾಗ ಗಂಗಾಧರ ಪೂಜಾ ಬಂಡೇರು ಓ ಇಂಕ ಯಕ್ಷಗಾನ ಬಾರಿ ಒಂದು ಬಾರಿ ಅಪ್ಪನ ಎಂಕನ್ನ ಈ ಕ್ಷೇತ್ರ ರಡ್ಡು ಕಣ್ಣಿತ್ತಿಲ್ಲ ಕಲ ಬಂಡೇರು ಎನ್ನೆರಡು ದಾದಾಡು ಬಂಡೇರು ಯಾನ್ ಪಂಡೆ ಒಂದು ವೇಷಭೂಷಣ ಆವುಡು ಏತಾಪನ ಕೇಂದ್ರಿ ಆರು ಬಂಡೇರು
ಏತಾಪನೆ ಕೊರ್ಪೆ ಬಂದಿರು ಏನ್ ಪಂಡೆ 5 ಲಕ್ಷದ ಚಿಲ್ಲರ ಅಪ್ಪನೆ ಬಂದಿರು ಒಂದು ಎಣ್ಣೆ ಕೊಡು ಬಂದಿರು ಅಲ್ತಿಡ್ದೇನು ಪ್ರಭಾಕರ ಸುವರ್ಣ ಕರ್ನಾಟಕ ಪಾತಿರ್ನ ಬಂದಿರು ರಂಗಸ್ಥಳ ಎಣ್ಣೆ ಕೊಡು ಅಂಚೆ ಸತೀಶ್ ಬೆಲಪುರ 8 ಜನ ಸೇರ್ದು ಉನಿತ ಪೊರ್ಲ ದೇಕಿದ ತೋಜಿನ ರಂಗಸ್ಥಳ ಅಕ್ಕಲೊಂಜಿ ಸ್ಪಾನ್ಸರ್ ಮಾಡ್ತೀರಿ ಅಂಚೆ ಸುರೂಕು ನಮಕ್ ಆವನ್ಯನ್ನು ಬರ್ತದೆ ಅಲ್ತಿಡ್ದು ದುಬೈದ ಒರಿಯ ಸೇರನ್ನು ಬರ್ತದೆ ಸುಮಾರು 13 ಲಕ್ಷ ದುಬೈ ಹಿಡ್ದು ಬರ್ತದುಂಡು ನಮ್ಮ ಸತೀಶ್ ಪೂಜಾರಿ ಬೆಲಪು ನಮ್ಮೊಟ್ಟಿಗೆ ಇಜ್ಜರು ಅರ್ನೆಲ್ಲ ಮಗಲ್ನ ಮದ್ಮೆ ದುಬೈಡ್ ಅಂಚ ಮಾತೇರಿಗಳ ಬೆಸ್ಟ್ ವಿಶ್ವಾಸ ಬಂತೇರು ಅಂಚಾರಿಗೆ ಅನಿವಾರ್ಯ ಕಾರಣದ ಬರ್ರಗಾಜಿ ಇದನ್ನ ಖಂಡಿತವಾದ ನಮ್ಮ ವೇದಿಕೆ ಇಡ್ಪೇರು ಐದು ದುಮ್ಮಲ ನಮ್ಮ ಗೆಜ್ಜಗಿರಿತ ಜೀರ್ಣೋತ್ತರಗಳ ದುಬೈ ಬಿಲ್ಲವಸ ಸಾಧಾರಣ ಒಂಜಿ 32 ಲಕ್ಷ ಬರ್ತದ ನಮ್ಮ ಗೆಜ್ಜಗಿರಿಕ್ ಅವೇ ನಮ್ಮ ಗಂಗಾಧರ ಪೂಜಾರಿ ನಮ್ಮ ದಾದ ಕೊಡ್ತಾರ ಗೆಜ್ಜಗಿರಿಕ್ ಇನಿ ಒಂಜಿ ವೇಷಭೂಷಣದ 5 ಲಕ್ಷ 6 ಅಪ್ಪಗನೆ 10 ಲಕ್ಷ ಕೊಡ್ತೀರ ನಮ್ಮ ಗೆಜ್ಜಗಿರಿತ ಜೀರ್ಣೋತ್ತರಗ ಆ ರೀತಿ ಬಾಂಬೆ ಉಳ್ಳೇರು ಅರ್ನಲ ಮಗಲ್ನ ಮದಿಮೆ ಆರ್ಲ ನಮ್ಮ ವೇದಿಕೆ ಕುಲ್ಲೇರು ಬರ್ಪೂಜಾರಿ ಆಂಡಲ 6 ಪಂಡೇರು ನಿಖಿಲ ನನ್ನಲ ಬೋಡನ ಸಹಕಾರ ನೇಪಲ ಕೊರ್ಪೆ ನಿಖಿಲಿಗೆ ಬಂಡದು ಅಂಚನೆ ನಮ್ಮ ಪ್ರತಿಭಾ ಕುಲಯಕ್ಕ ಆರಿನಿ ನಮ್ಮೊಟ್ಟು ಗುಲ್ಲೇರು ಮುರಣಿ ಫಸ್ಟ್ ಇದಕ್ಕೆ ಸೋನ ಸಂಕ್ರಮಣದ ಕರಪತ್ರ ಬಿಡುಗಡೆದಾನೆ ಮೇರೆ ಕಾಲಿಂದ ಕ್ಷೇತ್ರ ಕೊಂಚ ಭಕ್ತರದು ಬತ್ತೀನಿ ದಾದನ ಮೂಲಂಜಿ ತೂಯರು ದಾದನ ಅರೆಗೊಂಜಿ ವೈಬ್ರೇಷನ್ ಕಾಂಡ ಹತ್ತನಾರು ಒಂಜಿ ಭಕ್ತಿ ಪರವಶರಾದು ಎನ್ನರ ದಾದವರು ಬಂಡೇರು ಐಕ ನಮ್ಮ ಮೇರೆ ರವಿಚೀಮಿಲ ನಮ್ಮ ನವೀನ್ ಸುವರ್ಣರ್ಲ ಪಂಡರು ನನ್ನೊಂಜಿ ಜನರೇಟರ್ ಅವರು ಬಂಡದು ಅಪ್ಪಗನಾರು ಒತ್ತನೀರು ಜನರೇಟರ್ ಉನ್ನರು ಭಕ್ತಿ ಪರಮೇಶ್ವರ ಒಂಜಿ ಅಲ್ಪನ ದೈವ ಸಾನ್ನಿಧ್ಯದಲ್ಲಿ ಬಂಡಿನಿ ಅಂಚಾದಿನಿ ನಮ್ಮ ಜನರೇಟರ್ ಒಂಜಿ ಬರ್ತದೆ ಸಾಧಾರಣ ಒಂಜಿ 3 ಲಕ್ಷದ ಒಂಜಿ ಜನರೇಟರ್ ಬರ್ತದುಂಡು ಅಂಚನೆ ಅವನೊಂಜಿ ವ್ಯವಸ್ಥೆ ಲಾಂಡು ಅಂಚನೆ ನಮಕೊಂಜಿ ಸೌಂಡ್ಸ್ ದಾವೋಡು ಐಕಲೊಂಜಿ ಸಾಧಾರಣ ಒಂಜಿ 4 ಲಕ್ಷ ಮುಟ್ಟದ ಪ್ರಾಜೆಕ್ಟ್ ಅದು ನಮ್ಮ ಸೋಮನಾಥ್ ಪೂಜಾರಿ ಆರ್ಲ ನಮ್ಮೊಂಜಿ ಗೆಜ್ಜಗಿರಿ ಮೇಲದ ಗೌರವ ಸಲಹೆಗಾರರದಲ್ಲಿ ಉಳ್ಳೇರು ಅರೆಗ್ಲೇನೆ ನಮ್ಮ ಪ್ರೋಗ್ರಾಮದಲ್ಲಿ ಅನಿವಾರ್ಯ ಕಾರ್ಯ ಬರ್ರೆಗಾಯ್ಜಿ ಆರ್ಲ ಒಂಜಿ ನಮ್ಮ ಸೌಂಡ್ಸ್ ದ ಸಾಧಾರಣ ಒಂಜಿ 4 ಲಕ್ಷ ಅರ್ನ ಲೆಕ್ಕ ಒಂಜಿ ಕೊಡ್ತೀರ ಅದು ಸ್ವಲ್ಪ ಪ್ರಗಡೆ ಉಳ್ಳೇರು ಅರ್ಲ ಒಂಜಿ ಉದ್ಯಮಿಲ ಅಂದು ಅಂಚೆ ನನಲ ಸಾಕಾರ ದಾದ ಬೋರ್ಡು ಎನ್ನೆರ್ದು ಕೊರ್ಪೆ ಬಂತೀರು ಅಂಚನೆ ನಮ್ಮ ದೇವರನ ಒಂಜಿ ಅಲ್ಪದ ಕಿರೀಟ ಆ ದೇವರನ ಒಂಜಿ ಕಿರೀಟ ದೀಪಿನ ಅಂಚಿನ ಯೋಗ್ಯ ವ್ಯಕ್ತಿಗೆ ಸಂದೋಡು ಪಂಪಿನ ವಿಚಾರೋಡು ದಾದ ನಮ್ಮ ಚಿತ್ತರಂಜನ್ ಕಂಕನಾಡಿದ ಗರಡಿದ ಅಧ್ಯಕ್ಷರ ಅಂಚನೆ ನಮ್ಮ ತುಳುನಾಡದ ಒಂಜಿ ಸಾಂಡ್ಯ ವೈದ್ಯರನ್ನ ಒಂಜಿ ತೂಪಿನಂಜಿ ಸ್ಥಾನದ ತೂಪಿನ ಬಂದಾಗ ನಮ್ಮ ಚಿತ್ತರಂಜನ್ ಗೌರವದ ಚಿತ್ತರಂಜನರ ಆ ಒಂಜಿ ಬೊಲ್ಲಿದ ಪೂರ ಕಿರೀಟಲ್ಲ ನಮಕೊಂಜಿ ಗೆಜ್ಜಗಿ ಕ್ಷೇತ್ರಗೊಂಜಿ ಅರ್ಪಣೆ ಮಾಡ್ತಿದ್ದೀರಿ ಬಂದಲೆ ಅಂಚನೆ ನಮಕ್ ಕಲಾವಿದರನ್ನ ಒಂಜಿ ಕಿರೀಟ ಗೋಡಿತ್ತಂಡು ಅವು ನಮ್ಮ ನವೀನ ಮೀನು ಶಂಕರಪುರ ಒಂಜಿ ಮಲ್ತದೇರು ಅಂಚಾದು ಇನಿ ದಾದನ ಒಂಜಿ ಕಾಂಡೆ ಇಂಚನೆ ನಮ್ಮ ಮುಲ್ಪ ಕ್ಷೇತ್ರಡು ಪೂಜಾಪುರ ಅದು ಕಿರೀಟದಲ್ಪ ನಮ್ಮ ದೇವರನ್ನ ದೈವ ಸಾನ್ನಿಧ್ಯಲ್ಪ ಎದುರು ನಮ್ಮ ತುಳ್ಕುಲ್ದ ಅವಲ್ಲ ನಮ್ಮ ಈ ನಮ್ಮ ಧರ್ಮಚಾರದ ಬಳತ ಸೈಡ್ ನಮ್ಮ ದೇವರನ್ನ ಪೀಠ ನದೀತ ಅವಳ ಫುಲ್ಲ ಬುಳ್ಳಿ ಮುಚ್ಚಗೆ ಬಾರಿ ಶೋಕುಡು ಏನ ಜಯಂತ ನಾವು ಇಂಚನೆ ಪಾತ್ರೆ ಪುರ ಅಂಚೆ ನವಿ ಸುವರ್ಣ ಎತ್ತರು ಎಂಕ್ ದಾದನಾವು ನಾನು ತೂದೊಂಜಿ ದಾದನಾವು ಆಂಡು ಬಂದು ಐಕ್ಯಾನ್ ಪಂಡೆ ನೆತ್ತೊಂಜಿ ಸ್ಪಾನ್ಸರ್ ಆತಿಜಿ ಅಂದೆ ಐಕೆ ಏತುಗೇನಿರು ನವಿ ಸುವರ್ಣ ಬಂದಿರು 3 ಲಕ್ಷದ 80,000 ಅಂದು ಅಪ್ಪಗ ನಮ್ಮ ಜಯಂತ ನಡು ಬೈಲು ಬಂದಿರು ಅವು ಎಣ್ಣೆ ಎತ್ತೋಡು ಬಂದಿರು ತೂಳು ಬಂದಲೆ ಇನ್ನೊಂಜಿ ದಾದನ ಗೊತ್ತಿಗೆ ಯೋಗನ ದಾನ್ನ ಎಂಕ್ಲೆ ಮಾತಲ್ಲ ಸ್ಪಾನ್ಸರ್ ಒಂದು ಬರ್ತುಂಡು ನೆತ್ತೊಂಜಿ ಬಾಕಿ ಇತ್ತುಂಡು ಅವು ದೈವ ಸಂಕಲ್ಪನ ಗೊತ್ತುಜಿ ಇನ್ನು ಅರೆಗೊಂಜಿ ಒದಗ ಬೈದುಂಡು ಇನ್ನಿತ ಎಂಕ್ಲೆ ಮುಲ್ಪೊಂಜಿ ದಾದನ ಒಂಜಿ ವೈಬ್ರೇಷನ್ ಲೆಕ್ಕಂಡು ಆಂಡ ನೆಕ್ಕಿತ್ತ ಈತ ಮಲ್ಲ ಒಂಜಿ ಈತೊಂಜಿ ಪ್ರೋಗ್ರಾಮ್ ಆಡು ಪಂಡಾಂಡ ನಮ್ಮೊಂಜಿ ತುಳುನಾಡು ಒಂಜಿ ಕೋಟಿ ಚೆನ್ನೈರು ಪಿರಾಕಿಡಂತ ಪಚ್ಚದಿ ಒಂದು ಪೋತೆರ ಅಂಚನೆ ನಮ್ಮ ಪಚ್ಚದಿ ಒಂದು ನಮ್ಮ ನವೀನ್ ಸುವರ್ಣ ಸಚಿಪಾಲ ಕೋಟಿನೊಂಜಿ ಪಾತ್ರೋಡು ಹೊಂದಿತ್ತೇರು ಅಂಚನೆ ಚೆನ್ನೈನ ಪಾತ್ರೋಡು ನವೀನ ಮೀನ್ ಶಂಕರ್ಪುರ ನಮಕ್ ಒಂಜಿ ಬೆನ್ನೆಲುಬಾದ ಸಪೋರ್ಟ್ ಅದು ಬೊಂಬೈದ ನವೀನ್ ಪೂಜಾರಿ ಪಡುವಿನ ನಮ್ಮ ಒಂಜಿ ಕೋಟಿ ಚೆನ್ನೈನ ಒಂಜಿ ನಮ್ಮ ನೆಟ್ಟು ತೂಪ ನೇಮೋತ್ಸವಡು ಕುಟುಂಬ ಕಾಂಜರು ಉಪ್ಪೇರು ಅಂಚನೆ ಎಲ್ಲ ಉಳ್ಳೆ ನಿಖರೊಟ್ಟು ಕೊಂಡದು ಬೊಂಬೈದ ನವೀನ್ ಪಡುವಿನ ಅರ್ನಲೆತ್ತೊಂಜಿ ಕ್ಯಾರಪ್ ನಮಕೊಂಜಿ ಮುಪ್ಪಾಟ ತಿಕ್ಕು ಇತ್ತನೆ ನಮಕೊಂಜಿ 130 ಬುಕ್ಕಿಂಗ್ ಆತನು ಮುಲ್ಪ ಅವು ಹತ್ತಂದೆ ಬ್ಯಾಂಗ್ಳೂರಂಜಿ 10-15 ಆಟ ತಿಕ್ಕು ದಯಬಣ್ಣಾಗ ನಮ್ಮ ಶಿವರಾಮ್ ನೀರ್ಚಾಲ ಉಳ್ಳೇರು 6 ಮನಸ್ಸು ಬತ್ತಿನ ದಾಲೆ ಜಲ್ಪ 25 ಆಟ ಅಲ್ಲ ಪೋಲಿ ರಕ್ಷೀಶ್ವರಂ ಸಾರಿ ಅಂಚನೆ ನಮ್ಮ ಗುಜರಾತ್ ಮುರಂಜಿ ಪಂಡೇರು ಅನ್ನ ಎಂಕ್ಲೊಂಜಿ ಆಟ ಬೋಡಿತ್ತು ನಂದು
ಅಂಚ ಒಂಡವಳು ಏತ ತಿಕ್ಕು ಬಂಡೇರು ಅಲ್ಪಲ ನಾವು ನಿರೀಕ್ಷೆಡುಲ್ಲ ಒಂಜಿ ಐನಾಜಾಟ ಗುಜರಾತ್ ತಿಕ್ಕು ಅಂಚನೆ ಪೂನೆಡು ಅಂಚನೆ ಬ್ಯಾಂಗ್ಳೂರ್ ಅದು ಗೋವಡ್ ನಮ್ಮ ಹರಿಶ್ಚಂದ್ರ ಅಮೀನ್ ಆರೋಂಜ್ ಪಂಡೇರು ಎತ್ತು ಖರ್ಚನ್ಲವನ್ನ ಇಡೋ ನಿಕ್ಲೊಂಜಿ ಬರೋಡೆ ಅಲ್ಪ ನಾವು ರಡ್ಡು ಮೂಜಾಟ ತಿಕ್ಕು ಇತ್ತೆ ನಾವು ಚಿಕ್ಕಮಗಳೂರು 10 ಆಟ ಒಂಜಿ ಬುಕ್ಕಿಂಗ್ ಆತಂಡು ಅಂಚನೆ ಧಾರವಾಡಲ್ಲ ಬೆಳಗಾವುಡು ಅಂಚನೆ ದೆಲ್ಲಿಡ್ಲ ಈ ಸತಿ ಆಟ ಬಿನೊಂದು ಅವು ಅತ್ತಂದ ನಮ್ಮ ಗಲ್ಫುಡ್ಲ ಒಂಜಿ ಆಟ ಅವನು ಅಲ್ಪಿನೊಂಡು ಅಲ್ಪ ಒಂಜಿ ನಿಕ್ಲೆಲ್ಲ ಗೊತ್ತಿದ್ದ ಬಾರಿ ಎಕ್ಸ್ಪೆನ್ಸಿವ್ ಅಲ್ಪ ಚಾರ್ಜ್ ಅಂಚದ ಇತ್ತೊಂದು ಸಾಧಾರಣ ಎನ್ನ ಲೆಕ್ಕ 25 ಆಟ ಗಲ್ಫುದಕ್ಲ ಉಂಡು ಅದ ಊಡು ಗೊಪ್ಪವೇರು ಮುಡನೆ ಒಂಜಿ ದಾದನ ಪಂಡೇರೆಂಡ ಪ್ರಶಾಂತರ ಎಂಕಲ್ ಒಂಜಿ ದಾದನ ಒಂಜಿ ಸಮಸ್ಯೆ ಉಂಡು ತೂಲೆ ದಾದನ ಎಂಚಿನಲ್ಲ ಮಲ್ಪೆ ಪಂಡೇರು ಸಮಸ್ಯೆ ಉಂಡು ಪಂಡೇರು ದಾದನ ಪಂಡೇರು ಇನ್ನ ತೂಲೆ ಎಂಚಿನ ದಾದನ ಯಾನ ಆರೆ ಮನಸ್ಸು ಎನ್ಯರಿಗೆ ಯಾನೊಂದು ಆಟ ಗೊಬ್ಬರ ಬಂಡದು ಮುರನೆಕ್ಕ ಕಾಲ್ ಮಂತ್ ಬಂಡೇರು ಅನ್ನ ಜನವರದ ದಾದಲ್ಲ ಉಂಡ ಬಲ ಬುಕ್ಕಿಂಗ್ ಅಮ್ಮಡ ಜನವರ ಪೂರ ಒಂಜಿ ಅಡ್ಡ ಆಟ ತಿಕ್ಕು ಬಂಡೆ ಐಕೊಂಡೆ ಈಗ 7 ತಾರೀಕು ಪಂಪೆ ಇಚ್ಚಿನ ತೂಕ ನೆಕ್ಸ್ಟ್ ಇಯರ್ ಅತ್ತ ನೇಪ ತೂಕ ಏನೊಂದು ಆಟ ಗೊಬ್ಬವೆ ಅವು ಅತ್ತಂದ ಮುರಾನಿ ಲಾಸ್ಟ್ ಟೈಮ್ ಇಂಕೊಂದು ಕೆಲವು ಕಾಲ್ ಬರ್ತಂಡು ಅಕ್ಲೆ ಪರಕೆ ಬಣ್ಣಿಗೆ ಜೋಕುಲಕ್ಲೆ ಜೋಕುಲಾಂಡು ಇತ್ತೊಂದು ಪ್ರೆಗ್ನೆಂಟ್ ಆತೇರು ಒಂಜಿ 3 ತಿಂಗಳಾಂಡು ಅಕ್ಲ ಒಂಜಿ ಆಟ ಪರಕೆ ತಗೋ ಅಂಚೆತ ನಮಕೊಂಜಿ ಪರಕೆದನೆ ಕೆಲವು ಆಟ ಬುಕ್ಕಿಂಗ್ ಉಂಡು ಉದಿತ ನೆಟ್ಟು ಸೇರ್ಪಡೆ ಆತಿಜಿ ನೂತೋಪ್ ಆಟೋಡು ಇತ್ತ ನಮಕ್ ಒಂದು ಕ್ಯಾಂಪ್ ಬುಕ್ಕಿಂಗ್ ಮಂತ್ ಎರಗಾನಲ್ಲ ಬುಕ್ಕಿಂಗ್ ಮಂತ್ದ ಮನ್ಪೋಲಿ ಅಂಚನೆ ನಮಕ್ ಲಾಸ್ಟ್ ಪೊರ ಅವನು ಬಂದಾಗ ಒಂಜಿ ಲಾರಿದೊಂಜಿ ವ್ಯವಸ್ಥೆ ಆತಿಜಿ ದಾದವಲ್ ಪುಡಿ ಬಂದಾಗ ಲಾಸ್ಟ್ ನಮ್ಮ ಲಾಸ್ಟ್ ಜಯರಾಮ್ ಬನ್ನಾನ್ ನಮ್ಮ ಓಷನ್ ಪಲ್ಸ್ ದ ಅಂಚನೆ ಸಾಗರತ್ನ ಗ್ರೂಪ್ ದ MD ಅದಿಲ್ಲೇರು ಅರೆಗೆ ಫಸ್ಟ್ ಟೈಮ್ ಒಂಜಿ ಫೋನ್ ಮಂತ್ ಅನ್ನ ಇರೊಂಜಿ ಕೊಂಚ ಗೌರವ ಸಲಹೆಗಾರ ಆವಡು ಆರೇನು ಬೊರ್ಚನೆ ದಾಲ ಜಾನ ಉಲ್ಲ ನಿಕ್ಲೆ ದಾದ ಸಪೋರ್ಟ್ ಆರು ಪಂಡೇರು ಪ್ರಶಾಂತರ ಎನ್ನೆರ್ತ ದಾದ ಅವಡು ಸಪೋರ್ಟ್ ಪಂಡೇರು ಯಾನ್ ಪಂಡೆ ಪಂಪೆ ಸಾರ್ ಪಂಡೆ ನೆಕ್ಸ್ಟ್ ಟೈಮ್ ಯಾರಂಜಿ ಗೆಸ್ಟ್ ಅದು ಇನ್ನಿಲ್ಲ ಅರಂಜಿ ಬರೋಡಿತ್ತನ ಗೆಸ್ಟ್ ಅದು ಅನಿವಾರ್ಯ ಕಾರಣ ಅದು ಬರೇ ರಾಜಾರು ಅದು ಡೆಲ್ಲಿಗಿಲ್ಲೇರಿನಿ ಅಂಚೆ ನೆಕ್ಸ್ಟ್ ಟೈಮ್ ಫೋನ್ ಒಂದು ಪಂಡೇರು ಪ್ರಶಾಂತರ ಎನ್ನೆದ್ದು ದಾದ ಅವಡು ಪಂಡೇರು ಎಂಕ ಬಾರಿ ಖುಷಿ ಅಂಡು ಎಲ್ಲ ಒಕ್ಕ ದಾಳ ಪಂಡೆ ತೂಕ ಪಂಪೆ ಸಾರು ಪಂಡೆ ಐದಕ್ಕೆ ಲಾಸ್ಟ್ ಟೈಮ್ ಎಂಕ್ಲಿಗೆ ಒಂಜಿ ಲಾರಿದೊಂಜಿ ಆತ ವ್ಯವಸ್ಥೆ ಆಯ್ಜಿ ಸೀದೆಂಕ್ಲು ಒಂಜಿ ಟಾಟಾ ಸಮೂಹದ ಒಂಜಿ ಲಾರಿ ತುಯ್ಯ ಐಕೊಂಡ್ ಸಾಧಾರಣ ಒಂಜಿ 25 ಲಕ್ಷ ಬಂಡೇರು ಅವು ಒಂಜಿ ಡಿಸ್ಕೌಂಟ್ ಮಂತದ್ದು 22 ಲಕ್ಷ ಕೊಡ್ಪೆ ಬಂಡೇರು ಯಾನ್ ಸೀದಾ ಜರಮ್ಮ ನಾನು ಕಾಲ್ ಮಂತೆ ಕೊಟೇಶನ್ ಉಂಡು ಕೈಟ್ ಆರು ಬಂಡೇರು ಈ ಚೇತಾ ಬಿಡ್ಕೇನಾರು ಆವು ಇವ್ರು ಪಂಡೆ ಕೊಂಚ ಆಪೂಜಿ ಅಂತ ಎನ್ನ ಲೆಕ್ಕೋಡು ಬಂಡೇರು ಸಾಧಾರಣ 22 ಲಕ್ಷದ ಗಾಡಿ ನಮ್ಮ ಜರೆ ಬಣ್ಣನ ಲೆಕ್ಕೋಡು ಬೈದಂಡೆ ನಿಜವಾದ ತೂನಗಲ ಇತ್ತಾರೊಂಜಿನ ಗೆಸ್ಟ್ ಅದು ಇಪ್ಪಡ್ತದೆ ಅರೆಗೊಂಜಿ ಸಿಂಪಲ್ ಜನ ಎಂಕ ದಾದನ ಗೊತ್ತ ಜನ ಆರು ಪಾತೆರ್ನಾಗ ಸ್ಮೂತ್ ಆದ ಪಾತೆರ್ವರು ಮುರಲ್ಲ ನಮ್ಮ ಬಣ್ಣ ಗೊಂಜಿ ಈತೊಂದು ಕೊಟ್ಟು ಬಿಡ್ತಾರೆ ಅಮೌಂಟ್ ಆಯ್ತಾ ನಾವಿತ್ತ ಲಾರಿ ಬರ್ತದೆ ಅಂಚೆ ಸೈಡ್ ಇತ್ತ ನಮಗೆ ಹೊಸತ್ತು ಲಾರಿ ಬರ್ತದ ಉಂಟದುಂಡು ಗೆಜ್ಜೆಗಿರಿತ ಅಂಚೆ ನಂಜಿ ಬಸ್ ತಲ್ಲ ವ್ಯವಸ್ಥೆ ನಮ್ಮ ಭುವನೇಶ್ ಪಚ್ಚನಾಡ್ಕ ಅರ್ನಲೆತ್ತ ಬರ್ರೆಗುಂಡು ಗಾಡಿ ಅಂಚನೆ ನೆಕ್ ನನಾತಂತ ದಾನಿಲು ಪುರ ಕೊಡ್ತೇರು ಮಾತೆರೆಲ್ಲ ನಮಕ್ ಈ ವೇದಿಕೆ ಪಂಡ್ರೆ ಆಪುಜಿ ಇನಿ ಯಕ್ಷಗಾನ ಪಿದಾನ್ನ ತೊಟ್ಟು ಅಪ್ಪನ ಗೆಜ್ಜೆದ ಅಜನೆ ಲೋಕರ್ಮೆಲೊಂದು ಪಸರದೊಂದು ಅಂಚನೆ ನಮ್ಮ ಗೆಜ್ಜೆಗಿರಿ ಕ್ಷೇತ್ರ ಆಡಳಿತ ಕ್ಷೇತ್ರ ಮೇಲರ್ದು ಗೆಜ್ಜೆಗಿರಿ ಕ್ಷೇತ್ರ ಮಹಾತ್ಮೆ ಪೂಜೆ ಪ್ರಸಂಗ ಉಂಡು ಅವು ನಮ್ಮ ನಿತಿನ್ ತೆಂಕಗಾರಂದರು ಬರೆತಿನಾರು ಅಂಚನೆ ಸಮಾಜ ಅಭಾವಜ್ಞದ ಯಾನೊಂಜಿ ಎನ್ನ ಪ್ರಾಸ್ತಾವಿಕ ಭಾಷಣ ಮುಗಿತಲದ ಚುಕ್ಕೆದಿ ಒಂದಿಲ್ಲ ಐಕದು ಒಂಜಿ ಕೋಟಿ ಚಂಡರ ಒಂಜಿ ಎಯ್ಯ ಒಂಜಿ ಸುಗಿಪು ಓ ಬ್ರಹ್ಮ ವೈದ್ಯರ ತುಳುವ ನಾಡು ಬೈಪಾಯಿ ಬಾರನ್ನು ಮುಂಗೆ ಬರ್ಕೊಂಡಂಚಿತ್ತಿ ಕಾರ್ಮಿಕ ಮಹಿಮೆಯನ್ನು ಮೆರಿದಿ ನನಿಕಲು ಭಕ್ತರನ ಸೊತ್ತುನು ಪುಡ ಇಡೇ ಗೋರೊಂದು ಕೊನಪ್ಪೆ ಅಂದು ಹಾಂಕರಡು ಬತ್ತಿನ ಕ್ಲೇಗು ಪಿನಿತ್ ಪೆಜ್ಜಿದಲ ಕೊನರ ಬುಡಂದೆ ಭಕ್ತರನ ಮಾನ ಪ್ರಾಣ ಇಲ್ಲು ಬದುಕಲೇನು ಅರ್ತಿ ಪಿಟ್ಟಿನ ರಕ್ಷಣೆ ಮಂತೊಂದು ಬೈದಿನ ಮಹಾಮಾಯ ಶಕ್ತಿ ನಿಕುಲು ತುಳುವ ನಾಡು ಬೈಪಾಯಿ ಬಾರನ್ನು ಮುಂಗೆ ಬರ್ಕೊಂಡಂಚಿತ್ತಿ ಕಾರ್ಮಿಕ ಮಹಿಮೆಯನ್ನು ಮೆರೆದಿರ ನಿಕಲು ಭಕ್ತರನ ಸೊತ್ತುನು ಪುಡ ಇಡೇ ಗೋರೊಂದು ಕೊನಪ್ಪೆ ಅಂದು ಹಾಂಕರಡು ಬತ್ತಿನಗ್ಲಿಗೆ ಪಿನೀತು ತೆಜ್ಜಿದುಲ ಕೊನರ ಬುಡಂದೆ ಭಕ್ತರನ ಮಾನ ಪ್ರಾಣ ಇಲ್ಲು ಬದುಕಲೇನು ಅದೆತ್ತು ತಾಂಗ್ ಬಂದಿನ ಈ ತರೆನು ತುಳುವ ನಾಡು ಸತ್ಯದ ಸಾದಿಗು ಬಳ್ಳಿ ಬಲ್ಪಾದು ಉದಿತ್ತು ಬೆಳಕಿನ ಓ ಜೋಡಿ ಸೂರ್ಯರೇ ದುಷ್ಟರನ ದುಷ್ಟತ್ವದ ಎದುರು ತರೆನು ತಗ್ಗೆರ ಬುಡಂದ ನಿಕ್ಲೆವು ಅದೆತ್ತು ತಾಂಗೊಂದಿನ ಈ ತರೆನು ನಿಕ್ಲೆನ ಸನ್ನಿಧಾನಡು ದಿನನಿತ್ಯ ಬಗ್ಗಾವರೆ ಭಕ್ತಿ ಭಾವಡು ಬಗ್ಗಾವರೆ ಇರಣವೇ ಅಪ್ಪಣೆ ಪಂಚತತ್ವದ ವಜ್ರ ಕಾಯನು ಮುಡ್ದು ಮಾಯನು ಸೇರುವರು ಸೈತಿನ ಸಾವು ಪುತ್ತುದಿನ ಅಮೆಕರ ಸೂತಾಗ ಎಂಕ್ಲೆಗಿಚ್ಚಿ ಪಂಪಾದು ಬ್ರಹ್ಮೈಕ್ಯರಾದು ಮಾಯಾ ಸ್ವರೂಪರಾದು
ಕಾಲ ಎತ್ತು ಕರಿದು ಪೋಂಡಲ ಭಕ್ತರನ ಭಕ್ತಿಗೆ ನಿಖಿಲನ ಕಾರ್ಮಿಕದ ಶಕ್ತಿಗೆ ಕುಂದು ಕೊರತೆ ಇನ್ನು ಮುಟ್ಟಗ್ಲ ಬೈದಿಜಿ ನರ ದುಂಬಗ್ಲ ಬಾಯಿ ಪಂದು ಪಂಪಿನವು ಎಂಕ್ಲೆನ ಭಕ್ತರನ ನಂಬಿಕೆ ನಮ್ಮಿನಕ್ಲೆಗೆ ಇಮ್ಮುನು ಕೊರ್ಪ ಸಚ್ಚನು ಗೆಂದಾದು ಕೊರ್ಪ ಪಂಪಿನ ಅಭಯನು ಕೊರೊಂದು ತುಳುನಾಡೋರ್ ಮೇಲ ಪಜ್ಜದಿ ಒಂದು ಇನಿ ಬೈದಿರ್ಲು ಬ್ರಹ್ಮ ಬೈದಿರ್ಲು ಪಂಪಿನ ಶಕ್ತಿಲು ತುಳುನಾಡಲು ಮೇಲ ಗರಡಿ ಗುಂಡದಲ್ಲಿ ಆರಾಧನೆ ಪಂಪಿನ ಶಕ್ತಿಲೆಗೆ ಶರಣು ಶರಣು ಶರಣು.